ಜಪ್ಪುವನಾ ನಿನ್ನ ತೀರುವ నికల్డ ఎనని గెందుల దొక్కె ఉండుందాట లడైన కలకు జప్పులే ಈ ಭೂಲೋಕವು ಕಂಟಕ ಬತ್ತಿನದಗ ಈ ಭೂಮಿದ ರಕ್ಷಣೆಗೆ ಓಡಾದು ವರಹ ಮೂರ್ತಿಯಾದು ಈ ಭೂಮಿನ ಒಲಿಪಾಯಿನ ಈ ಪಂಜುರುನೊಟ್ಟುಗು ಈ ಲಡಾಯಿಗೆ ಜಪ್ಪುವನ ಈ ಏರಾಡ ಎಂಕದಾರಡು ಸೊರ್ಕುದ ಪಾತೆರ ಬೊಕ್ಕ ಪಾತೆರು ಎನನ ಗೆಂದರೆ ಕಾಪುಣಾದ ಯೋಚನೆ ಮಲ್ಪದು ಲಡಾಯಿಗೆ ಜಪ್ಪು ಒಣ್ಣಾದು ಎಂಕಲ ಸಾದಿಗ ಅಡ್ಡವಂತದು ಲಡಾಯಿದ ಕಲಕು ಲೆಪ್ಪನಗ ಪರಮೇಶ್ವರನ ಗಣಮಣಿಯಾಯಿನ ಈ ಪಂಜುರ್ಲಿ ಪೋಡಿದು ಕುಲ್ಲಿಯರ ಈಶ್ವರ ದೇವರ ತರದಗ್ಗವನ ಕೆಲಸ ಆದುಪೋ ನಿನ್ನೊಟ್ಟಿಗೆ ಲಡಾಯಿಗೂ ಯಾರು ತಯಾರಾಗಲ್ಲ. ಪೊಣ್ಣು ಪೊಂಜನೊಟ್ಟು ಕಾದೊಂದು ಪುನಃ ಈ ಪೊರ್ತುಡು ಎನ್ನ ರಕ್ಷಣೆಗಾದ ಭಕ್ತರೇ ದೇವ. ಗಣಮಣಿ ಭೂಮಿಗೆ ಧರ್ಮ ರಕ್ಷಣೆಗಿಂದ ಜತ್ತಿನಾಯೇ ಲಡೈದ ಕಲಪು ಜತ್ತ ಈ ಲಡೈ ಮಲ್ಪೆರೆಗು ಎರನೇ ಎದುರುಡು ಉಂತುದಿನಿಂದು ನಿನ್ನ ಉಡಲ್ದ ಕಣ್ಣು ಬುಳಾದು ತೂಲ ಏರಿಂದು ನಿಕ್ಕು ಗೋಚರಗು ಬರ್ಕೊಡು. ಅಪ್ಪೆ ಯಾನೆಂಚಿದುರಾತ್ನಿ ಧರ್ಮ ರಕ್ಷಣೆ ಮತ್ತೊಂದು ಉಲ್ಲೆ ಪಂಟಿ ಮಗಟು ಈಗ ಏರೆಂದು ಗೋಚರಗು ಬರೊಂದೆ ಮಂದ ಬುದ್ಧಿ ಎಂಕು ದಾಯಕ ಬೇಂಡು ಅಪ್ಪೆ ತಪ್ಪಾಂಡು ಮನ್ನಿಪುಲೆ ಅಪ್ಪೆ ಈ ಪಂಜುರ್ಲಿನ ಮನ್ನಿಪುಲೆ ಪಂಜುರ್ಲಿ ಯಾನ ಧರ್ಮ ರಕ್ಷಣೆಗೆ ಬೋಡಾದರು ಮಂತ್ರ ದೇವತೆ ಪಂಪಿನ ಪುದಾಡರು ಈ ಭೂಲೋಕವು ಜತ್ತಪತಿ ಕಡೇದ ದೈವ. ಅಪ್ಪೆ ಎಂಕಲ ಒಂದು ಕೋರಿಕೆ ದಾದಾನು ಪಲು ಎಂಕಲು ಧರ್ಮ ರಕ್ಷಣೆಗಾದ ಕಟ್ಟುಡು ಜತ್ತಿ ಬರೊಂದಿಪ್ಪನ ಪೊರ್ತುಡು ಈರ್ನ ದರ್ಶನ ತಿಕ್ಕದು ಈರ್ಲ ಎಂಕಲ್ನ ಒಟ್ಟುಡೇ ಇತ್ತರಡ ಈ ಮಣ್ಣಾಪಿ ಅನ್ಯಾಯ ಅಧರ್ಮಲೆನು ಬೊಂಜಿ ಗಲಿಗೆಡು ಉಂತಾವಲು ಈ ಎಂಕಲ್ನ ಒಟ್ಟುಡೇ ಬರುವರೆ ಅಪ್ಪೆ. ಪಂಜುರ್ಲಿ ಯಾನ್ ಏರಲ ಕುಂಡಿಗೆ ದಿಕ್ಕುನಾಲತ್ತು ನಿಗಲ ಒಟ್ಟಿಗೆ ಬರ್ಪುನಲ್ಲ ಅತ್ತು ನಿಗುಲು ಇಲ್ಲದ ಪಿದಾಯಿ ನೆಲೆ ಉಂತೆರಡ ಯಾನಿ ಇಲ್ಲದ ಚಾವಡದ ಉಜ್ಜಾಟ ಉಂಟು ನಾನು.